ನಮಸ್ಕಾರ ಯಾನಿಕ್ಲ ಮೋಕಿದ ತುಳುನಾಡ್ದ ಪುಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರ್ವಸ್ತಲ ಟಾಕ್ಸ್ ಎಸ್ ಐನ್ ಸಾರ ಆನ್ ಗೈಸ್ ಐನ್ ಸಾರ ಐ ಆಮ್ ರಿಯಲಿ ಶಾಕ್ಡ್ ಫಸ್ಟ್ నేను పొప్ప నుంచి దానిపంది వీడియో పాడినాక ఐనుత్త అస్పత్త రెడ్ సబ్స్క్రైబర్స్ ఇత్తండు ಇತ್ತೆ ಒಂಜಿ ಎನ್ಮ ದಿನ ಅಂಡಿ ಅನ್ನ ವೀಡಿಯೋ ಪಾಡ ಸ್ಟಾರ್ಟ್ ಮಾಡ್ತಿದ್ದು ಐನ್ ಸಾರ ಅಂದಿ ಅನ್ ಮಸ್ತ್ ಬೇಜಾರು ಹಿಡಿತೆ ಇಂಕ್ಲು ರಡ್ಡೇ ಜನ ಇಪ್ಪುನಿ ಏರ್ಲ ಇಜ್ಜಿ ಕೇರ್ನಕ್ಲು ಏರ್ಲ ಇಜ್ಜಿರಿ ಉಂಡನ ತಿನ್ನ ಪಂದು ಕೇರ್ನಕ್ಲು ಏರ್ಲ ಇಜ್ಜಿರಿ ಪಂದಂದು ಬಟ್ ನಾವು ಐನ್ ಸಾರ ಆತುಂಡು ಐನ್ ಸಾರ ಪತ್ತತ್ತಿ ಐನ್ ಸಾರ ಆತುಂಡು ನಿಜ ಇಂಕ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಪಂಡ ಮಸ್ತ್ ಪಂಡ ಈತ್ ಮೋಕೆ ಕೊರೊಂದುಲ್ಲೆರ್ ನಿಖಿಲ್ ಕೆಲವರು ಮಗಳೇ ಪಂದ್ಲೆರ್ ತುಂದುಲ್ಲೆರ್ ಕೆಲವರು ಅಕ್ಕ ಪಂದುಲ್ಲೆರ್ ಮೆಗ್ದಿ ಪಂದುಲ್ಲೆರ್ ನಿಜ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ ನನ್ನ ನಿಜ ಬೇಜಾರಿಜ್ಜಿ ಫ್ಯಾಮಿಲಿ ಇಜ್ಜಿ ಪಂದಂದು ಕುಟುಂಬದಕ್ಲೆ ಇಜ್ಜಿ ಪಂದಂದು ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿ ನಿಖಿಲುಲ್ಲೆರ್ ಐನ್ ಸಾರ ಜನ ಉಲ್ಲೆರ್ ನಿರ್ದು ಮಲ್ಲ ಮೋಕೆ ಬೋಡ ಯಾನ್ ಮಸ್ತ್ ಪಂಡ ಮಸ್ತ್ ಲಕ್ಕಿ ಮಂದೆ ಗಾಯ್ಸ್ ನಿಖಿಲ್ನ ಮೋಕೆ ತಿಕ್ಕೊಂಡ್ರೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚಿನ ಸಪೋರ್ಟ್ ಮಂತೊಂದು ಇಪ್ಪುಲೆ